ಅಮ್ಮೆ ತಾರೆ ಮೊದಲು ಡ್ಯಾನ್ಸ್ ರೈಟ್ಲ. ಅಲ್ಲ ಗೈಸ್, ಕುಡುನು ಇಂಚ ಕಟ್ಟುನು ಇಂಚ. ಚೌತಿ ಪರ್ಬದ ಮಾತೆರೆಗ್ಲ ಶುಭಾಶಯ. ಅಮ್ಮ ತೀರಾ ನೋ ರೆಸ್ಪಾನ್ಸ್. ಇದು ಒಟ್ಟಾಣ ಗೈಸ್. ನೆಕ್ಸ್ಟ್ ಕಜ್ಜಿಗೆ ಅವತ್ತಿಯ ಪಜಿರಿಯ ಗಾಯ್ಸ್. ಕದಿಗೆಗಾಗಿ ಹುಡುಕಾಟ ಆಂಡ ಕದಿಗೆ ನಮಗೆ ತಿಕ್ಕೊಂದಿಜ್ಜಿ. ತಿಕ್ಕಮ್ಮ, ತೋಜಲಿ ತೋಜಲಿ ವೀಕ್ಷಕರು ತೋಜಲಿ ಈ ನೋಡಿ. ಸ್ವಾಮಿ ಸ್ವಾಮಿ ಸ್ವಾಮಿ. Hello guys, welcome back to new vlog. So guys, ಮಾತಿರಕ್ಲ ಗಣೇಶ ಚತುರ್ಥಿದ ಹಾರ್ದಿಕ ಶುಭಾಶಯಗಳು. ಹ್ಯಾಪಿ ಗಣೇಶ ಚತುರ್ಥಿ ಎವ್ರಿ ಒನ್. ಮುಲಿತೆ ನಮ್ಮ ಚೌತಲೆ ಕೊಡು ಬೇಲೆ ಒಂದುಂಡು ಮನಮೆ ಮಾತಿರಲ್ಲ ಚೌತಿ ವಿಶ್ವ ವಿಶ್ವಲ್ಪು. ಚೌತಿ ಪರ್ಬದ ಮಾತೆರೆಗ್ಲ ಶುಭಾಶಯಗಳು. ಎಡ್ಡೆಪ್ಪುಲು ತುಳುಟೆ ಪಂಡೆ ಆತಿಲ್ಲ ಅವೇ ಕೂಡ ಐಕ್ಲ. ಜಾನ ಪಂಡದ ಕನ್ನಡ ನೋಡ್ಲ ನೆಟ್ಲ ಐಕಿ ಒಂಜಿ ತುಳು ಪಂಡ. ಅಂಚನ ಕುಡ್ರ ರೀತಿ. ರಿಟೇಕ್ ಎಸ್ ಪನ್ ಮಾತಿರೆಗ್ಲಾ ಚೌತಿ ಪರ್ಬದ ಎಡ್ಡೆಪ್ಪುಲು. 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 ಸೊ ಗೈಸ್, ಇದು ನಮ್ಮ ಚೌತಿ ಪರ್ಬ ಮಲ್ಪರೆ ಪುರ ಕರ್ಮಪುರ ನಮ್ಮ ಕ್ಲೀನ್ ಮಲ್ತೊಂದುಲ್ಲೆರ್ ದೀಪಕ್ ಶೆಟ್ಟಿ. ಮೂಲು ಅರೆಗ್ ಹೆಲ್ಪ್ ಆದ್ ರಡ್ಡ್ ಜನ ಹೆಲ್ಪರ್ ಅನ್ ಬೈದಿರ. ದಾಲ ಜನ ಇದ್ದೀರಿ ಖಾಲಿ ಅಂಚಿನ ತಿರ್ಗೊಂದುಲ್ಲೆರ್. ನನಗೆ ಗೊತ್ತು, ನಾನು ಕಾಮೆಂಟ್ ಕೆಲವು ಜನ ಮನ್ಪರೆ ಈರ್ ಖಾಲಿ ವೀಡಿಯೋ ಮಲ್ಪುನು ದಾದ ಮಲ್ಪುಜಾರ. ಯಾನ್ ಇಲ್ಲು ಪೂರ ಆಡ್ತದೆ ಕ್ಲೀನ್ ಮಲ್ತು ಬರ್ತೀನಿ ಗಾಯ್ಸ್ ಅಂದತ್ತ ದೀಪಕ್. ಹಾಂ, ಗೊತ್ತಾಗತ್ತ ಯಾನ್ ಖಾಲಿ ಕುಲ್ಲುಜಿ. ಹಾಂ, ದಾನ ಬಂಡಿ. ಒಂದು ಲೈಟ್ ಅಮ್ಮ ಐತೆ ಕುಡು ಬರ್ಪದ ಮಾಡ್ತಾರೆ. ಕುಡುಗೆ ಪರ. ಕುಡು ಒಂದು ಬರ್ತಿತ್ತು. ಓಕೆ, ಅಪ್ಪ ಆಂದ ಮುಟ್ಟಿಗೆ ಪ್ಲೇ ತಿದ್ದುಲೆ. ಕದಿಗೆ. ಬರ್ಸ ಬರ್ಸ ಬುಲೆ ಬುಲೆ ಪಪ್ಪನೆ ತುಲೆ. ಗೈಸ್, ಬಾರಿ ಕರ್ಂಬು, ಬಾರಿ ಕರ್ಂಬು, ಕರ್ಂಬೇ ಕರ್ಂಬು ಇಲ್ಲಾಡು. ಒಂದು ಮರಣಿ ಕಂದಿನ ನಿಂಕುಲು. ಹಾ. ಒಂದೊಂದು. ಒಂದದ ಅಲ್ಲೇ ಗೈಸ್, ಒಂದು ನಮ್ಮ ಮರಣಿ ಅಲ್ತೆ ಅತ್ತಿಗೆ ಇಲ್ಲಾಡು ಕಂದಿನ. ನೀವು ತೂತಾರ ಆಲ್ರೆಡಿ ಅವೇ ಒಂದು. ಸುರಾಂಡು ಪಪ್ಪಾಚಿ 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 ಬನ್ನ ಶೂ ಕೈಟು ಶೂ ಬಾಡೊಂದು ಅದಲ್ಲ ಮುಟ್ಟುಗು ಶೀ ಬನ್ಪಿನಗುಲು. ಅಪ್ಪ ಮುಟ್ಟು ಮುಟ್ಟು ದಾದೇವು ಚಪ್ಪಲ್. ಉಮೇನ ಒಂದು ತೆಪ್ಪದ ಅಲ್ಪ ಜಪ್ಪಡ. ಗೈಸರಿ ಅಮ್ಮ ನಿಂಚಿಡು ದೋಸೆ ಪೂರ ಆವದುಂಡು. ದೋಸೆ ಮಲ್ತೊಂದುಲ್ಲೆರ್. ಅಂಚನೆ ಮೂಲು ಪೂರ ಕೆಲವು ಐಟಮ್ಸ್ ಮಲ್ದಿರಾರು. ಎನ್ನ ಅಮ್ಮ ಇನಿ ಒಂತೆ ಮೂಕಾಭಿನಯ ಉಲ್ಲೆರಾರು. ಅದು ಎಂಕಲ್ನ ಪಾತೆರೊಂದಿಜ್ಜೆರ್ ದಾನಿ ಬಾರಿ ಬೆಚ್ಚಡುಲ್ಲೆರಾರು. ಅಂಚ ಯಾನ್ ದಾಲ ಪಾತೆರ ಆವೊಂದಿಜ್ಜಿ ಗಾಯ್ಸ್. ಅಮ್ಮ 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 ತೀರಾ ನೋ ರೆಸ್ಪಾನ್ಸ್. ಅಮ್ಮ ಊ ಅಮ್ಮ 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 ಅಮ್ಮ. ಇದೆ, ಇಲ್ಲೊಂದು ಸಮಸ್ಯೆ ಖಂಡಿತ ಇದೆ. ಅಮ್ಮ ಗೈಸ್, ಬಾರಿ ಸೀರಿಯಸ್, ಬಾರಿ ಸೀರಿಯಸ್ ಏನಪ್ಪೆ ದಾಲ ಮಣಿತೊಂದಿಜ್ಜೆರ್. ಏತು ಪಾತೆರ್ ಪಾತೆರಡಲ ಪಾತೆರ್ ಗೈಸ್. ನಿಕ್ ದಾದ ಮಲ್ಪುನೊಂದು ಕಾಮೆಂಟ್ ಮಲ್ಪುಲಿ. ಅರೆ ಗೈಸ್, ದೋಸೆ ರೆಡಿ. ಬಾರಿ ಶೋಕುಡು ಬೈದಿನಮ್ಮ. ದೋಸೆ ಸೂಪರ್ ಮಲ್ದಾರ ದಾಲ. ಎಂಚ ಮಲ್ಪುನು ಗಾಯ್ಸ್? ಇತ್ತೆ ಇಲ್ಲು వచ్చాರೆ ಪೋಂದುಲ್ಲೆ. ಎನ್ನ ಅರ್ಥ ಆತನಂತ ನಾ ಇಲ್ಲು వచ్చాರೆ ಬಾಕಿ ಇತ್ತದು. ಇತ್ತೆ ಇಲ್ಲು వచ్చేవాರೆ. ದೀಪಕ್ ಶೆಟ್ಟಿನ ಪೂರ ಕರ್ಮ ಪೂರ ಕಟ್ತಾಂಡು. ಕರ್ಮ ಪೂರ ಕಟ್ ಮಲ್ತದು, ದೀಪ ಹಾಕಿ ಮಲ್ತದು. ಗಾಯ್ಸ್, ಅಲ್ಲಿ ನಮ್ಮ ಪೂ ಕೊಯ್ಯೊಂದುಲ್ಲ, ದಾಸವಾಳ ಪೂ ಕೊಯ್ಯೊಂದುಲ್ಲೆ. ಕೊಯ್ಯೊಂದುಲ್ಲೆ ಆಂಡ ಇವಿ ಭಯ ಪೊಡತಾ ಅಂಚ ಅದು ಕೊಯ್ಯೊಂದುಲ್ಲ. ಗಾಯ್ಸ್, ಇದು ಒಟ್ಟಾತಂಡು. ಹೈಟ್ ಉಂಟು. ಮಸ್ತ್ ಆಯ್ತು ಉಂಡದಾ. ಗೈಸ್, ನಮ್ಮೂರುಡು ಬಾರಿ ಬರ್ಸ. ಚೌದಾನ್ಯ ಬಾರಿ ಬರ್ಸ, ಕೋಡೆದ ಬರ್ಸ, ಇಂಡ್ಲ ಬರ್ಸ. ಹಾಂ, ಮರಣಿತ್ತುಜಿ. ಮಿತ್ತ ಮಿತ್ತ ಅವತ್ತು ಮಾಡ್ದಿನ. ಬೋಂಡ. ಓಕೆ, ಆಂಡ್ ಇದು ಒಟ್ಟಾಣ ಗೈಸ್. ನೆಕ್ಸ್ಟ್ ಕದ್ದಿಗೆ ಕದ್ದಿಗೆ ಇತ್ತೆಗೆ ಪಾಪ ಇಲ್ಲ ಗೈಸ್. ಕದ್ದಿಗೆ ಅವತ್ತಿಯ ಪಜಿರಿಯ ಗಾಯ್ಸ್. ಕದಿಗೆಗಾಗಿ ಹುಡುಕಾಟ ಆಂಡ ಕದಿಗೆ ನಮಗೆ ತಿಕ್ಕೊಂದಿಜ್ಜಿ. ದೀಪಕ್ ಶೆಟ್ಟಿ ಕದಿಗೆ ಅವಳು ಮೂಳು ಮಂಡಿ ಅಂಡ ಓಲ್ಲ ತಿಕ್ಕೊಂಡಿದ್ದೀನಿ ಕಲಿಗೆ ಅಲ್ಪ ಉಂಡು ಅಂಡ ಅವು ಪಜಿರಡ್ ಮಿಕ್ಸ್ ಉಂಡು ಗೊತ್ತಾಪುಜು ಒಂದು ಗಾಯ್ಸ್ ಒಂದು ಕದಿಗೆ ಅಂದ ಅತ್ತ ಮಲ್ನಿ ಕಮೆಂಟ್ ಮಲ್ಪಲಿ. ಒತ್ತಿ ಸಾವು. ಶೋರ ಗಾಚಿತೆ ಕದಿಗೆ ಕೆಪ್ಪರೆ ನಮ್ಮ ಎಕ್ಸ್ಪರ್ಟ್ ಬೈದಿರಿ, ಎಕ್ಸ್ಪರ್ಟ್ ಅಲ್ಲಿ ಸೈದೈತೆ ತೂಕ ನಮ್ಮ ಎಕ್ಸ್ಪರ್ಟ್ ಇಂಚ ತೋಜಾವೇರಂದು. ಇಟ್ಲಿಕ್ಕೆ ಸಾಧ್ಯ ಅಂಡ ಮಾತ್ರ ಕೇಳಿ ಇದನ್ನ ಕಿಬಿಕ ಪರ್ತಿದ್ದು ಕುಲ್ಲಿ. ಒಂದು ಕದಿಗೆ ತೋಜಪಲ್ಲಿ. ಹಾಂ, ಒಂದು ಎಂಕಲ್ ಕಡೆ ಗಾಯ್ಸ್. ಹಾಂ, ಕದಿಗೆ ಶೋರ. ಕದಿಗೆ ಕೆಪ್ಪರೆ ಜನ ಹೆಚ್ಚಿನ ಅವಸ್ಥೆ ಕದಿಗೆ. ಅದೇ ಗೈಸ್, ಫೈನಲಿ ನಮ್ಮ ಕದಿಕೆ ಎತ್ತಿಕೊಂಡು ನಮಕ್. ಒಂದು ಕದಿಕೆ ಅಲ್ಲ? ಒಂದು ಕದಿಕೆ ಗೈಸ್ ತುಲೆ. ಅಂದಿಯಾ ಅಲ್ಲ? ಏ ಶಾಟ್ಯ ಮೌತ್ಯ. ಒಂಜೇಲ ಕೈದ ಬತ್ತಿನ ಅವು ಪಜಿರ. ಗೈಸ್, ಫೈನಲಿ ನಮಗೆ ಕದಿಕೆ ಎತ್ತಿಕೊಂಡು ದೀಪಕ್ ಈ ದಿನ ಕರೆಕ್ಟಿಗೆ. ಈಗೆಲ್ಲ ಎಕ್ಸ್ಪರ್ಟ್ ಪಂಡೇರು ಅಂದ ಸುಲ್ಲ ಗೊತ್ತಿಜ್ಜಿ. ಈಗಲೂ ಅಂದ ಸುಲ್ಲ ಅಂದು ಕಮೆಂಟ್ ಮಾಡ್ತಾರೆ ಗೈಸ್. ಹೆಂಗೆ ಗೊತ್ತಾಪುಂಡು ತೂನ ಗೊತ್ತಾಪು ಗೊತ್ತಾಣ. ಹಾಂ, ಒಂದು ಬರ ಕದಿಗೆ ಏ ಗೊತ್ತಾಪು ಜಾಗ. ಅಲ್ಲ ಗೈಸ್, ಕದಿಗೆ ಮೂಲೆ ಉಂಟು ಕದಿಗೆ ತೂದಿಯೇರು. ಅಲ್ಲ ಗೈಸ್, ಕದಿಗೆ ದಿಕ್ಕಂಡು ನಮಗೆ ಫೈನಲಿ ಲೈನ್ ಉಂಟು ತುಲಿ ಕದಿಗೆ. ಒಂದು ಬರ ಕದಿಗೆ ಅದಾಪುರ. ಒಂದು ಕ್ಲಿಪ್ಪುನ ಗಾಯ್ಸ್ ತುಲಿ ಒಂದು ಹೊಸ ಫ್ಯಾಷನ್ ಕ್ಲಿಪ್ ಪೂರ ನಮ್ಮ ಇಂಚದಲ್ಲಿ ತಿರ್ತು ದಿಕ್ಕೋಡ ಹಂಗೆ ಗೊತ್ತಾರೆ. ಹೊಸ ಸ್ಟೈಲ್ ನಮ್ಮಲ್ಲ ಪುರಾಣ ಇಚ್. ಉಲೇಬೆ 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 ಮಗ. ಗಾಯ್ಸ್, ಇಂಚುಡು ನನ್ನ ಅಮ್ಮ ಒಂದು ಕಂತೀರಿ ಏನು ಕುಡು ತಿಕ್ಕಮ್ಮ ತೋಜಲಿ ತೋಜಲಿ ವೀಕ್ಷಕರು ತೋಜಲಿ ಈ ನೋಡಿ. ಸ್ವಲ್ಪ ನೋಡಿ ಫುಟೇಜ್ ಬಿಡೆ. ಗಾಯ್ಸ್, ಇಂಚಾತ ನೋಡಿ, ಇಂಚಾತ ನೋಡಿ. ಅದು ಉಂತು ನಂಜಿ ಪ್ರಶ್ನೆ ಇಜ್ಜಿ ಗಾಯ್ಸ್. ಬಾರಿ ಸೀರಿಯಸ್ ಉಲ್ಲೇರಮ್ಮ. ಅರೆ ಬೆಚ್ಚ ನಂಜಿನಿ ಜನ ಪೆದಂಬಾರಿ ಭಯಂಕರ. ಗಾಯ್ಸ್, ಇತ್ತೆ ನಮ್ಮ ಹೊಚ್ಚಿನ ಬೆಲೆ ಬಲಿ ಒಚ್ಚಿಗ. ಅಲ್ಲ ಗಾಯ್ಸ್, ಕುಡುಲು ಇಂಚ ಕಟ್ಟುನು ಇಂಚ ಗೊತ್ತಾನೆ. ಎನ್ನ ಮಗಲ್ಲ ಹೆಲ್ಪ್ ಮಲ್ತೊಂದುಲ್ಲು ಎನ್ನ ಅಪ್ಪೆಗ್. ಇದನ್ನ ಆ್ಯಂಗ್ರಿ ಬರ್ಡ್ ಶಾರದಾ ಶೆಟ್ಟಿ. ಗಾಯ್ಸ್, వచ్చిಂದು ಪೂರ ಆಂಡ್ ಎನ್ನ ಇತ್ತೆ ತಾರೆ ಬೀರೋಡ್ಗೆ ಮೇಡಮ್ಗೆ ಬಾರಿ ದಿನೋಡ್ ಬೊಕ್ಕ ಇನಿ ತಾರೆ ಬೀಡೋ ನನಗೆ ಕುಡದ ತೂಪಿನ ಚಾನ್ಸ್ ದಿಕ್ಕಂತುಲಿ. ಹಾಂ, ಇದೇ ಮಚಾಕ್ ಬಂತೀನಿ ಮಚಾಕ್ ಪಂಡೋಲ್ ಗಾಯ್ಸ್. ಅದು ಇಂಚಿಡು ಅಪುರಣ ತೌತೆ ಕೊದ್ದಿಲ್ಲ ಒಂದು ಗಾಯ್ಸ್, ತೌತೆ ಕೊದ್ದಿಲ್ಲ. ಓಕೆ ಗಾಯ್ಸ್, ನಮ್ಮ ತಾರೆ ಬೀರಗ ಪಾರೆ ಪೋಯಿ ತಿರುಣ ಮಗ. ಅಂಚತ್ತು ಮಗ. ಚೀ ಪಪ್ಪ ಕೊರ್ಲೆ ಮಗ, ಪಪ್ಪ ಕೊರ್ಲೆ ಕಿಚ್ಚಿ ಕುದುರೆಲೆ. ಬಂಗಾರ ಬಂಗಾರಲು. ಬಂಗಾರಲು ಸೇಲ ದುಮಿನಗುಲು ಎರಡು ಜನ. ಗಾಯ್ಸ್, ಏನ ಟ್ರೈಪಾಡ್ ಏನು ಅವಳು ತಂದಿ ಬಣ್ಣ ಇಲ್ಲ ಇದೆ. ಮತ್ತೆ ನಮ್ಮ ಟ್ರೈಪಾಡ್ ಅಪೂರ್ವ. ಅಪ್ಪ ಮೆಲ್ಲ ಅವಳು. ಪಾತೀರಿ ಅದ. ಅದೇ ಪಾತೇನ್ ಗಾಯ್ಸ್, ಕೊಡು ಬಿರಿಳಿಗೆ ತಾಗದನ್ ಗಾಯ್ಸ್. ಸರ್ಕಸ್ ನೌಕರಿ ಗೊತ್ತಿಲ್ಲ ಅಪೂರ್ವ ಅಂಚ ಅಲ್ಲಿಗೆ. ಓಲ್ತಿದೆ. ಹಿಂಗಲ್ಲ ಒಂದು ಮಂಗಿ. ಮಂಗಿ ಅವು ಮಂಗಿ ದಮ್ಮೀರ್ ಮಂಗಿ. ಮುಜ್ಜು ಬಿದ ಪಿರಡ್ ಉಂಟು. ಶೂಟ್ ಮಾಡ್ಕೊಂಡು. ಆಯ್ನ ಆರುನ ಮೋನ ಅಂತ ಕಿನ್ಯಾತನದ. ಜರಲ ಮಲ್ಲಿಗೆ. ಅಂದ್ ಮಾಡ್ದಲ್ಲಿ ಸಂಪೋಡಿ ಅಮ್ಮೆ ತಾರೆ ಬಿಡ ಮೊದಲು ಡ್ಯಾನ್ಸ್ ಕೂಡ ಇಟ್ಲ. ಮ್ಯೂಸಿಕ್ ಆಯು. ಅಪ್ಪ ಆರು ಆರು ನಮಸ್ತೆ ಅಯ್ಯೋ ಆರು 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 ದಾರ್ ಮಗ ದಾದೇವು ಗಣಪತಿ ದೇವರನ್ ಕುಲ್ಲವನ್ ಮಗ ಗಣಪತಿ ದೇವರನ ಜೋಜನ್ ಕುಲ್ಲವನ್ ಸ್ವಾಮಿ ಅಲ್ಪ್ಲೆ ಸ್ವಾಮಿ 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 ಜೋಜನ್ ಕುಲ್ಲವನು ಓ ಇತ್ತೆ ಮಲ್ಲೇಜ್ ಮರ ಬಕ್ಕ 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 ಅಡ್ಡ ಬುರ್ಲಿ ಬಕ್ಕ ಅಡ್ಡ ಬುರ್ಲಿ ಬಕ್ಕ ಅಡ್ಡ ಬುರ್ಲಿ ಬಕ್ಕ ಅಡ್ಡ ಬುರ್ಲೆ ಬಲೆ ಬಲೆ ಸ್ವಾಮಿ ಹಾ ಗಂಟೆ ಬಿಟ್ಟು ತಮ್ಮ ಸ್ವಾಮಿ ದೇವರೇ ನಮ್ಮ ಚೌತಿ ಬರ್ಬೋದ ಎಡ್ಡೆ ಭೂತಲೆಗೆ ಬಳಸಿದ ಅಂಚನೆ ಇಲ್ಲಾಡು ವಿನಾಯಕನ ದೀಪಿನಂಚಿನ ಕ್ರಮ ಅವೇ ಕ್ರಮದ ಪ್ರಕಾರ ನಮ್ಮ ಇಲ್ಲಾಡು ವಿನಾಯಕನ ದೀದ ಮಲ್ಪನಂಚಿನ ಕ್ರಮದ ಪ್ರಕಾರ ಪೂಜೆ ಮಂದ ಅಂಡ ನಮ್ಮ ನಮ್ಮ ಇಲ್ಲದ ಮುಕ್ತ ಮುಕ್ಕಾಲ್ದಿ ಪ್ರಕಾರ ನಮ್ಮ ಭೂತದ ದಾರ ಮಂಡು ಅವೇನ ದರ್ಪಿನ ಚೌ ತಮ್ಮೆಲ್ಲದ ನೆಟ್ಟು ಮಲ್ಪು ಅಂಚನೆ ನಮ್ಮ ವಿನಾಯಕದ ಇದ್ದಾದ ಕ್ರಮ ಮಂಡೆ ಮಲ್ತಿನಂಚಿನ ಅನೇಕ ತಪ್ಪು ದಾಲ ತಪ್ಪು ಪತ್ತಂದೆ ಪೂಜೆ ಮಂತ್ರ ಪೂರ ಕುಟುಂಬ ಉರುಡು ಉರುಡು ಪತ್ತಿನ ಪರವರು ಮಠ ಪೂರಗಲೆ ಕೈ ಸುಖ ಕೊದ್ದು ಆಯುರಾರೋಗ್ಯ ಭಾಗ್ಯ ಕೊಟ್ಟು ಉತ್ತರ ಉತ್ತರ ಅಭಿವೃದ್ಧಿ ಮಲ್ಪೊಡನ್ನು ಅರೆ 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 ಸ್ವಾಮಿ ಅರೆ ದಕ್ಕಿನಿ ದಕ್ಲಿ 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 ದೇರೆ ಅಡ್ಡ ಬರ್ಲಿ ಅಡ್ಡ ಬರ್ಲಿ ಮಗ ಸ್ವಾಮಿ ಹಾ ಬಾಬು ಇದು ಅಡ್ಡ ಬರ್ಲಿ ಅಡ್ಡ ಬರ್ಲಿ ಅಡ್ಡ ಬರ್ಲಿ ಅಡ್ಡ ಬರ್ಲಿ ಚಾಮೇಲೆ ಬರ್ಲಿ ಹಾ ಸ್ವಾಮಿ ಸಣ್ಣ ನಮ್ಮ ಫೈನಲಿ ಚೌತಿ ಪೂಜೆ ನಾನು ಮತ್ತೆ ರಡ್ಡು ಬಂಜಿ ಪಾಡ್ಗ ಚಾಪರ್ದು ದೋಸೆ ಇಂಕ ತಾರ್ಗನಾ ಹಾಂ ತೈದು ಓಕೆ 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 ನಮ್ಮ ಇನಿ ಮೇಯ್ನ್ ಭಟ್ರು ಬತ್ತೇರ್ ಪೂರ ಇನಿ ಕಾಂಡೆಡ್ದು ಬಾರಿ ಒಂಜಿ ಮೆಹನತ್ ಮಲ್ತದು ಒರಿ ಬಾರಿ ಬೇರೆ ಮಲ್ತೆ ದೀಪಕ್ ದಾದಾಲ ಬನ್ನಿ ಇನಿ ನನ್ನ ಮೆಗ್ಗನ ಪುಗರೊಂದುಲ್ಲೆ ಐಕೆ ಇಜ್ಜಿಲ್ಲ ಏನ ಆತಲ್ಲ ಬೇರೆ ಮಲ್ದಿಜ್ಜಿ ಯಾನ್ ಅಲ್ಲಿ ಇಲ್ಲಿ ಕ್ಲೀನ್ ಮಲ್ದಿನ ಆತೆ ಚೌತಿದ ಪೂರ ಮಲ್ಪುನ ಆಯ್ನಿ ವರ್ಷಲ ಹಾಂ ಸತ್ಯಲ್ಲ ತಾನ ಪಂಡ್ರೆ ಪೋಯಿ ದೀಪಕ್ ಪನ್ನ कुछ पूछा पूछा मैंने कुछ। ಓಕೆ ಗಾಯ್ಸ್, ನಾ ಚಾಪರ್ ಪಾ ಚಾಪರ್ ದಾವಣಗೆರೆಗೆ ಪಕ್ಕ ಸಿಕ್ಕುವೆ. ಚಲೋ. ಐದಿಂಟಿಗೆ. ಅದೇ ಗಾಯ್ಸ್, ಕರ್ಮದಿಂದ ದೊಡ್ತಿ ಅಲ್ಲ ಸುರಕ್ಕೆ ಕೂಲಿ ಗ್ಯಾಪ್ ಬಿಡ್ತರು. ಇದು ಕರ್ಮದಿಂದಲೇ ಇದು ನಮ್ಮ ನೇಲ ಗ್ಯಾಪ್ ಆಗ್ಬಿಡ್ತದೆ. ಕೂಲಿ ಬಾಬು. ಗಾಯ್ಸ್. ಅಲ್ಲೇ ಅಲ್ಲೇ ಕೂಲಿ, ಅಲ್ಲೇ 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 ಕೂಲಿ ಹಿಡಿದ್ರಿ, ಕೂಲಿ ಹಿಡಿದ್ರಿ. ಒಂದು ಇನ್ನೊಂದು ರಡ್ಡು ಕೂಲಿ ಏನಾದ್ರೆ ಎಲ್ಲಿ ಎಲ್ಲಿ ಫುಲ್ ಬಿದ್ದಾರ ಕಾರಣ ಇತ್ತಾರ. ಗೈಸ್, ಅವು ಸಿಮೆಂಟ್ ಗುಲಾಬಿನಿ. ಯಾನು ಹೈಸ್ಕೂಲ್ ಉಪ್ಪನಾಗ ಬೂರ್ದಿತ್ತೆ. ಹೈಸ್ಕೂಲ್ ಅದು ಪ್ರೈಮರಿ ಸ್ಕೂಲ್ ಉಪ್ಪನಾಗ ಯಾನು ಅದಕ್ಕೆ ನಮ್ಮಕ್ ಒಣಸಮ ಪ್ರಂದಿ ಜಾಗ ಉಪ್ಪುಂಡು ಎದುರು. ಅಂಚ ಆ ಜಾಗಡು ಎಂಕುಲು ಸರ್ಕಸ್ ಮಾಡ್ತೀನಿ. ಗೋಣಿಡ್ ಕ್ಲೀನ್ ಮಲ್ಪನಾಗ ಜಾರನ್ ಪೋತೀನಿ. ಜಾರನ್ ಪೋ ದಮ್ಮ ಅದೇ ಊರ್ದು ಒಂದು ರಡ್ಡು ಕೂಲಿ ಎದುರು ಇಂಚ ಅರ್ಧ ಅರ್ಧ ಕಟ್ ಆಗಿತ್ತಂಡು. ಸಿಮೆಂಟ್ ಮಾಡ್ತೀನಿ. ಪಕ್ಕ ಅಡಿಗೆ ಸಿಮೆಂಟ್ ಮಾಡ್ತೀನಿ, ಸಿಮೆಂಟ್ ಮಾಡಿ ಫಿಕ್ಸ್ ಮಾಡ್ತೀನಿ. ಅದೇ ಪಪ್ಪಾ ಎನ್ನ ಜೋಕುಲ ಕರ್ಮ ನಿಂದಿಲೆ ಅಡ್ಕಿಡ್ಕಡ್ಕೆ. ಅಂತಲ್ಲ ಮುಖ್ಯಲ್ಲಿ ಮುಖ್ಯದಲ್ಲಿ ಇಂಥ ಮುಕ್ಕೊಂದುಲ್ಲ ಒಂದು. ಸೊ ತಿಳಿಯೋದು ಗಾಯ್ಸ್, ನಮ್ಮ ಆಂಡು ಚೌತಿಪುರ, ನಮ್ಮ ಗಣಪತಿ ಕುಲ್ಲದ ಆಂಡು ಚೌತಿ ಪರ್ವ ಪೂರ ಆಂಡು ಇನ್ನಿಗಿದೆ ಗಾಯ್ಸ್. ನಾನು ಈ ಲಾಗ್ ನೆಡೆಗೆ ಏನು ಮಲ್ಪೆ. I hope ನಿಮಗೆ ಒಂದು ವೀಡಿಯೋ ಇಷ್ಟ ಆದಕ್ಕೆ ಒಂದೇನು ಇಷ್ಟ ಆಯ್ತು, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಮಸ್ತ್ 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 ಕಮೆಂಟ್ಸ್ ಮಲ್ಪ್ಲೆ. ನಾನು ಸಿಕ್ಕ ನಮ್ಮ ನೆಕ್ಸ್ಟ್ ಲಾಗ್. ಗಂಟಿಲ್ಲ, ಟಾಡಾ, bye bye, take care.